ಮಾತೆರ್ಗ್ಲ ನಮಸ್ಕಾರ. ಇನಿಯಾನ್ ಈ ಜೋಕ್ಲೆಗ್ ಬರ್ಪಿನಂಚಿನ ಮಂಗನ ಬಾವು ಕಾಯಿಲೆದ ಬಗ್ಗೆ ಪನೊಡುಂದುಲ್ಲೆ. ಐಕ್ ಮನೆ ಮದ್ದು ದಾದ ಪಂದ್ ಪನೊಡು ಪಂದುಲ್ಲೆ ಇನಿ. ಉಂದು ದೈ ತುಲೆ ಉಂದು ದೈ ಹುಮ್ಸೆದ ದೈ ನೆತ್ತ ಕಾಯಿ ತುಲೆ ನೆಕ್ ಇಂಚ ಮುಳ್ಳು ಮುಳ್ಳುದಲ ಕಂತಿನ ಕಾಯಿ ಆಪುಂಡು ನೆಟ್ಟು ಬಕ್ಕ ಈರೆ ನಮಕಿತ್ತೆ ಬೋಡಾಯಿನಿ ನೆತ್ತ ಈರೆ ಮಾತ್ರ ನೆತ್ತ ಈರೆನ್ ದೆತುದು ಐತ ಮರ್ದ್ ಮಲ್ಪರೆ ಜೋಕುಲ್ನ ಈ ಒಂದೆಕ್ ಜೋಕ್ಲೆ ಬರ್ಪಿನ ಈ ಕಾಯಿಲೆಗ್ ಪಂಡ ಮಂಗನ ಬಾವು ಪಂಡ ನಮ ಕೆಪ್ಪಟೆ ಪಂದ್ ಪನ್ಪ ತುಳುಟು ಒಂದು ಕಾಯಿಲೆದ ಪುದರ್ ಕೆಪ್ಪಟೆ ಪಂದ್ ಒಂದು ಜೋಕ್ಲೆಗ್ ಬರ್ಪುಂಡು. ಜೋಕ್ಲೆ ಪಂಡ ಒಂಜಿ 10-14 ವರ್ಷದ ಜೋಕ್ಲೆ ಮುಟ್ಟಲ ಬರ್ಪುಂಡು, 15 ವರ್ಷದ ಜೋಕ್ಲೆ ಮುಟ್ಟ ಬರ್ಪುಂಡು. ಈ ಒಂದು ಈ ಕೆಪ್ಪಟೆ ಪನ್ಪಿನ ಒಂದು ಬತ್ತುಂಡ ಜೋಕ್ಲೆ ರಡ್ಡ್ ಮೇಯ್ತಲ ಕೆಪ್ಪೆ ದರ್ಪುಂಡು. ದರ್ತದ ಜೋಕ್ಲೆ ದಾಲ ತಿನ್ನರೆ ಪೂರ ಆಪುಜಿ ಬಾಯಿ ಆಮಲ್ಪೆರ್ಲ ಜೋಕುಲು ಗುಲಿಪ್ಪು ಅಂಚ ಐಕ್ ಈ ಇರೆತ ಮರ್ದನ್ ಮಲ್ತುಂಡ ಆ ರಡ್ಡ್ ಕೆಪ್ಪೆ ಒಂದು ಬಾತುಪ್ಪುಂಡತೆ ಕೆಪ್ಪೆ ಐಕ್ ಈ ಇರೆನ ಅರೆತದು ಮುಟ್ಟವೋಡು ಮುಟ್ಟಂಡ ಎಡ್ಡೆ ಆಪುಂಡು. ಐಕ್ ತೆಂಗುಲೊಂದು ಈ ಇರೆನ್ ಕಂಡ್ರೆ ಬೈದ ನೆತ್ತ ಇರೆನ್ ಈದೈತ ಉಮ್ಸೆದೈತ ಇರೆನ್ ಇತ್ತೆ ಕನರೆ ಬೈದ ಉಂದೆ ಉಮ್ಸೆದ ದೈ ನೆಟ್ಟು ಉದೊದ್ದದ ಪೂ ಆಪುಂಡು ವೈಟ್ ಕಲರ್ದ ಪೂ ಆಪುಂಡು ನೆಟ್ಟು ಉದೊದ್ದದ ನೆನತ್ತ ಈರೆ ಇಂಚೊಪ್ಪುಂಡು. ಒಂದು ಇರೆತ ಮರ್ದ್ ನಮ ಪಡೋಡು ಒಂದು ಈರೆ ಇಂಚೊಪ್ಪುಂಡು ಐತ ಪಚ್ಚೆ ಪಚ್ಚೆ ಕಲರ್ದು ಈ ಶೇಪುಡು ಉಪ್ಪುಂಡು. ಮಲ್ಲ ಅನಗ ಇಂಚ ಶೇಪ್ ಆಪುಂಡು ಇಲ್ಲಿ ಒಪ್ಪುನಗಲೆ ಈ ಶೇಪುಡು ಉಪ್ಪುಂಡು ಈರೆ ಮಲ್ಲ ಅನಗ ಬೇತೆ ಶೇಪ್ ಕೊರ್ಪುಂಡು ಒಂದು ಎಲ್ಲಿ ಒಪ್ಪುನಗದೆ ಒಂದೇನು ದೆಕ್ಕುದು ಶೋಕ್ ಮಲ್ತು ದೆಕ್ಕೋಡು ಫಸ್ಟು ಸರಿ ದೆಕ್ಕುದು ಒಂಜಿಂಜಿ ದೆಕ್ಕುದು ಶೋಕ್ ಮಲ್ತು ದೆಕ್ಕೋಡು. ಸರಿ ದೆಕ್ಕಿದಿ ಬಕ್ಕ ಒಂದೇನು ಗುದ್ದೋಡು ಸುತ್ತೆಡು ಗುದ್ದುಂಡು ಆಪುಂಡು. ಸುತ್ತೆಡು ಬತ್ತು ಖಾಲಿ ಗುದ್ದೋಡು ಗುದ್ದಿನಾಗ ಐಟ್ ರಸ ಬರ್ಪುಂಡು ತುಲೆ ಗುದ್ದುದು ಪೂರ ಒಟ್ಟು ಬಂದು ಒಂಜಿ ಮಣ್ಣದ ಓಡು ದೆತೊನೋಡು ಮಣ್ಣದ ಬಾಜನ ದೆತೊಂಡು ಇಂಚಿದ ಒಂಜಿ ಬಾಜನ ದೆತೊಂದು ಇಂಕುಲು ಮಣ್ಣದ ಓಡು ಪನ್ಪಿನವೆ ಇಂಚಿದ ಮಣ್ಣದ ಒಂಜಿ ಬಾಜನ ದೆತೊಂದು ಐಕ ಆ ರಸನ್ ದೆಪ್ಪೋಡು ಕುಡಂಚಿನೆ ಕುಡೊಂದ್ಸಲ ಗುದ್ದೋಡು ಏತ್ ಬರ್ಪುಂಡು ಆತೈತ ರಸ ದೆಪ್ಪೋಡು. ಸರಿ ಇಂಚ ಪೂಂಟೋಡು ಕೈಟ್ ರಸ ತಿಕ್ಕುಂಡು ನಮಕ್ ಮಸ್ತ್ ರಸ ತಿಕ್ಕುಂಡು. ಇಂಚ ತಿಕ್ಕುಂಡು ಈತ ರಸ ತಿಕ್ಕುಂಡು ಒಂದೇಕ್ ಒಂತೆ ಚೂರು ಒಂತೆ ಮಂಜಲ್ ಪಾಡೋಡು ಅಂತೆ ಒಂಜಿ ಅರ್ಧ ಚಮಚ ಮಂಜಲ್ ಎಲ್ಲೆ ಚಮಚಲು ಒಂಜಿ ಅರ್ಧ ಚಮಚ ಮಂಜಲ್ ಪಾಡೋಡು ನಿಕ್ ಬೊಕ ಚೂರು ಅಂದ ಅತ್ತ ಬಂದು ಒಂಚೂರು ಸುಣ್ಣ ಎಲ್ಲಿ ಚೂರೆ ಸುಣ್ಣ ಪಾಡೋಡು ಮಸ್ತ್ ಸುಣ್ಣ ಪಾಡ್ರೆ ಅಲ್ಲಿ ಚೂರೆ ಸುಣ್ಣ ಪಾಡೋಡು ಚೂರು ಪಂಡ ಚೂರು ಸುಣ್ಣ ಪಂಡ ಯಾವು ಸುಣ್ಣ ಪಾಡ್ದವೇನು ಗ್ಯಾಸ್ ಹಿಡ್ದಿದ್ದು ಬೆಚ್ಚ ಮಲ್ಪೋಡು. ಅದೇ ಒಂದು ಓಡೆ ಕಾಯರೆ ಒಂಚೂರು ಟೈಮ್ ತಾಕೊಂಡು ಅವು ಒಂಚೂರು ಬೆಚ್ಚಾಂಡ ಯಾವು ಒಂತೆ ಬೆಚ್ಚಾಂಡ ಯಾವು ನೇತು ಚೂರು ತುಳಿ ಪುಗೆ ಬಾರೆ ಸ್ಟಾರ್ಟ್ ಅಂತುಲಿ ಅಂಚೆ ಸ್ಟಾರ್ಟ್ ಅನ್ನಾಗ ಅವು ಚೂರು ಬೆಚ್ಚ ಒಂದುಂಡು ಅರ್ಥ ಬೆಚ್ಚನಾಗ ಒಂಚೂರು ದಪ್ಪ ದಪ್ಪ ಒಂದು ಬರ್ಪುಂಡು ಮಸ್ತ್ ಬೆಚ್ಚ ಮಲ್ಪಿದ್ದ ಇಪ್ಪಣ ಆಜಿದು ಪೋಪುಂಡು ಆಜಿದು ಪೋಯರೆ ಬಲ್ಲಿ ನಮ್ಗೆ ನೀರ್ಲಕ್ಕ ಒಂಚೂರು ತಿಕ್ಕೊಡು ಮುಟ್ಟಾಯರೆ ಐದು ಬಕ್ಕ ಒಂದಿನ ಒಂಚೂರು ಚೌಲಿ ಆಯರೆ ದೀದು ಬಕ್ಕಂದೆ ಬಾಲ್ಯದ ಕೆಪ್ಪೆಗೆ ಮುಟ್ಟೋಡು ಪಂಡ ಅವು ಕೆಪ್ಪೆ ರಡ್ಡು ಮೇಡ್ತಲ್ಲ ಕೆಪ್ಪೆ ದರ್ತುಪ್ಪುಂಡತೆ ಕೆಂಪದು ಉಪ್ಪುಂಡು ಅಡೆಗೊಂತೆ ಚೌಲಿ ಆಯ್ಕ ಮುಟ್ಟವೋಡು ಮುಟ್ಟದು ಬಿಡೋಡು ರಡ್ಡು ಕೆಪ್ಪೆಗಳು ಬಕ ನೆಟ್ಟು ಜೋಕ್ಲೆ ಜ್ವರಲ ಬರ್ಪುಂಡು ಜ್ವರಕ್ಕೆ ನಮ್ಮ ಡಾಕ್ಟರ್ ಅಂತ ಮರ್ದು ಕನೋಡು ಹಾಪುಂಡು ಡಾಕ್ಟರ್ನ ಮರ್ದು ಪೂರ್ಣ ಮಾತ್ರ ಅವು ಜ್ವರ ಕಮ್ಮಿ ಆದ ಜೋಕ್ಲಿಗೆ ಒಂತೆ ಬಾಯಿಡು ಅಂತೆ ಬಾಯಿ ಬೇನೆ ಕಮ್ಮಿ ಹಾಪುಂಡು ಈಜಿನ ಬಾಯಿ ಅಂಗನಗಳ ಬೇನೆ ಹಾಪುಂಡು ಬಕ ಒಂದು ಕೆಪ್ಪೆ ಬಾತುಪ್ಪುಣತೆ ಅವು ಈ ಮರ್ದು ಈ ನಮ್ಮ ಒಂದು ಮರ್ದು ಮುಟ್ಟವತೆ ಐಟ್ ಕಮ್ಮಿ ಆವಂದು ಬರ್ಪುಂಡು ಹೆಚ್ಚದ ಅರ್ಪೆರ ಬಿಡ್ರೆ ಅಲ್ಲಿ ಐಕ್ ಒಂದು ಕಾಣೆಲ್ಲ ಬೈಗೆಡ್ಲ ಮುಟ್ಟವೋಡು ನೀನು 2 ಸಲ ಮುಟ್ಟದು ಇಂಚೆನೆ ಬಿಡೋಡು ದಾಲ ಹಾಪುಜಿ ಅಡಿಗೆ ನುಂಗುದು ಅಡಿಗೆ ಉಪ್ಪುಂಡವು ದರ್ಪು ಅಂತೆ ಕಮ್ಮಿ ಆಪುಂಡು ಮಸ್ತ್ ದರ್ಪು ಬರ್ಪುಂಡು
ದರ್ ಬರ್ಪಿನ ಒಂಜಿ ಈ ರೇಟ್ ಆ ದರ್ಪು ಕಮ್ಮಿ ಆಪುಂಡು ಬೊಕ ಒಂತೆ ಚೂರು ಬೇನೆಲ ಒಂತೆ ಕಮ್ಮಿ ಆಪುಂಡು. ಜ್ವರ ಬತ್ತುಂಡ ಡಾಕ್ಟರ್ನ ಮರ್ದ್ ಕನೋಡಿ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪೆ, ಶೇರ್ ಮಲ್ಪೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.